ತಾಸೆ ಮಲ್ಪನ ಕ್ರಮದಾದ ಐಕ್ ಬೋಡಪ್ಲಿಂಚಿನ ಕಲಸದಾದ ಇನ್ನು ಮಾತೆಲ್ಲ ನಾವು ಪಾತಿರ್ರೆ ಬಾರಿಯಾತು ವರ್ಷದಿಂದ ಈ ತಾಸದ ಬೇಲೆ ಮಲ್ತೊಂದು ಪುನಚಿತ್ತಿನ ಎಡಪದೌದ ರಫೀಕ್ ಸಾಯ್ಬೆರುಲೇರಿ ಬಲೆ ಕೇನೊಂದು ಬರ್ಕ ಎಂಚಾನ ನಿಕಲ ಮುಸ್ಲಿಂ ಸಮುದಾಯಡು ಈ ತಾಸೆ ದಾವಡು ದೋಲ್ ದಾವಡು ಓವೇ ಬೇಲೆ ನಿಂಕ್ಲಿಗೆ ಪೂಜಿ ಆಂಡ ಇಂಕಲ ಹಿಂದೂ ಸಂಪ್ರದಾಯಡು ಪ್ರತಿಯೊಂದು ನಮ್ಮ ದೇವಸ್ಥಾನ ಆಡೋದಪ್ಪು ಮಾರನೇ ಮೀದ ಬಾದಪ್ಪು ತಾಸೆ ಒಬ್ಬರ ನಂಗೆ ಯೂಸ್ ಆಪ ಮುಸ್ಲಿಂ ಸಮುದಾಯ ಇತ್ತಿನಲ್ಲ ನೆಕ್ಕ ಎಂಚೆ ಇರಿಗೆ ಒಲವು ಬತ್ತಿಂದ ಆತು ಅವೇನ ಪಕ್ಕ ಕಲ್ಪ ಏನಿಟ್ಟು ಯಾನ್ ಪಕ್ಕ ಹಿಂದೂ ಧರ್ಮಟ್ಲು ಅಂಚನೆ ಯಾಕ್ಲಿಗೆ ಯಾನ್ ದೂರುಜಿ ವಾ ಇಂದಟ್ಲ ಪೂರಾ ದೇವರು ಒಂಜಿ ಪಣದು ಒಂದಿಲ್ಲ ಬೊಕ್ಕ ಅಕ್ಲೆ ತಾಸದಕ್ಲೆ ಮತ್ತೆ ಅಂಚನೆ ಭಕ್ತಿ ಹಿಡಿದು ಯಾನ್ ಕೊರಪಾರೆ ಐಕ್ ಎನ್ನ ಒಂಜಿ ತಾಸಕ್ಕೆ ದೆತ್ತದು ಐಕ್ ಧೂಪ ಬತ್ತದು ಅಕ್ಲೆಗೆ ಎಡ್ಡೆ ಅವಡು ಬಣದು ದೇವರಿಗೆ ಒಂಜಿ ಪರಕೆ ದೆತ್ತು ದೀದು ಕೊರಪಾರೆ ಅಂಚ ಡೂಮ್ ಬರಡು ಅವನಿತ್ತೆ ಗುದ್ದು ಗುದ್ದು ಗುದ್ದುದಾದ ಅಂಚ ಆ ರೌಂಡ್ ಸೇಪ್ ಅಂಚ ರೌಂಡ್ ಬರ ಒಬ್ಬ ಅಂಚನ ಏತು ಗುದ್ದಾಡ ಅವ ಸಮಾರ ಗುದ್ದಾಡ ತುಗಿರ ಕೈ ವರದುಕ ಐಕ್ ಬ್ಲೌಸ್ ಮಾತ ಪಾಡ್ದ ಡ್ಯಾಕ್ ಬರ್ಪುಜಿ ಅಂಚ ಅಂಚನೆಟ ಅವರ ಪುಡದ ನೆತ್ತರ್ಲ ಬರ್ಬೋದು ತುರುಕು ಮಜ್ಜಿ ಪುಣ ಸ್ವಲ್ಪ ಮಜ್ಜಿ ಪುಡ ಅವು ಸೂ ಎಂಚ ಬತ್ತು ನಾವು ಅವು ಸೂ ಮೂಲು ಗಾಲಿ ಪೋಪುಣತೆ ತಿರ್ತು ಅವಳು ಸರಿಗೆ ತರ ಸಿಗಡಿದೆಲ್ಲ ಉಂಡು ಗಾಲಿ ಇಂಚಿ ಹಿಡಿದು ಹೋದ ಗಾಲಿ ಮಿತ್ತು ಬರ್ಬೋದು ಮಿತ್ತು ಬಂದಾಗ ಸೂ ಹಾಪುಂಡು ದೇವರೋಡ ನಟೊಂಡೆ ಆತನಗ ದೇವರ ಒಂಜಿ ಕನೊಟ್ಟು ತೋಜಾಯಿರು ಮೂಲು ಎಡಬದೋಡು ಮಲ್ಪುನ ಕನೊಟ್ಟು ತೋಜಾಯಿರು ಮೂಲು ಬೇಲೆ ಮಲ್ತೊಂದುಲ್ಲ ಕನೊಟ್ಟು ಎದುರು ರಾಮ ಮಂದಿರ ತೋಜೊಂದುಂಡು ನಮಸ್ಕಾರ ಸೊಲ್ಮೆತ ಒಂದು ಚಿತ್ರ ಮಾತಿರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯ್ತಮಂತಂದು ನಮ್ಮ ತುಳುವನಾಡದ ಆಚಾರ ವಿಚಾರಲು ಐತು ಒಟ್ಟಿಗೆ ಸಂಸ್ಕೃತಿಲು ನಮ್ಮ ತುಳುವನ ಬದುಕ ಅತ್ತನಾಂಡ ಈ ರಾಂಡಲು ಸಾಮಾನ್ಯ ವ್ಯಕ್ತಿಲ ಸಾಧನೆ ಮಲ್ತಿತ್ತನಾಂಡ ಸಾಧಕನೇ ಮಾತ ತುಳುವರಿಗಳ ಪರಿಚಯ ಬಂದ್ಬಿಡುವ ಚಿತ್ರನ ಎಲ್ಲಿಯ ಕನನು ಕಟ್ಟೊಂದು ಸುರುಮಲ್ದಿನ ಚಿತ್ರ ಚಾನಲ್ ಅವು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿಯಾತು ಎಲ್ಲಿಯ ಸಮಯಡು ಮಲ್ಲ ಮಟ್ಟದ ಪ್ರೋತ್ಸಾಹನ ಸರ್ವ ಧರ್ಮದ ತುಳುವೇರು ಕೊಡ್ತಾರೆ ಇದಕ್ಕೋಸ್ಕರ ಮಾತ ತುಳುವರಿಗಳ ಸೊಲ್ಮೆನ ಸಂದಾಯ್ತಮಂತಂದು ನಮ್ಮ ಮಾರನೇ ಮೀದ ಪೊರ್ತಾನಾಗ ಪಿಲಿತೇಸನ ತಗೊಂಡುಪ್ಪ ಪಿಲಿತೇಸದ ರಂಗೇತು ಪೊರ್ಲು ಪೂರ್ಣ ತುಲೆ ಐತಾ ಆ ತಾಸದ ಪೆಟ್ಟಲು ಆತೆ ಪೊರ್ಲು ದಯಬನಗ ತಾಸದ ಪೆಟ್ಟಿಗೆ ನಮ್ಮ ಮೇಯ್ ಇರ್ಮನೆ ಅಪ್ಪ ತಾಸೆ ನಮ್ಮ ತುದುಪ್ಪ ಆಣ ತಾಸೆನ ಮಲ್ಪು ನಿಂಚ ಆ ತಾಸೆದ ಒಂದು ಕ್ರಮದ ಅದು ಒಂದೇನು ಮಾತೆಲ್ಲ ತೆರಿಪಾರ ನಮ್ಮ ಎಡಪದೋದ ರಫೀಕ್ ಕಾಕಲ್ಲೇರಿ ರಫೀಕ್ ಕಾಕ ನಮಸ್ಕಾರ ನಮ್ಮ ಚಾನಲ್ ಗಿರಿಗೆ ಮೋಕೆದ ಸ್ವಾಗತ ನಮಸ್ತೆ ತುಲೆ ನಮ್ಮ ತಾಸೆ ಮಾತ ತಗೊಂಪ ಬಾರಿಯಾತು ವರ್ಷದಿಂದ ತಾಸೆದಾನೆ ಬೇಲೆ ಅನ್ಪುನ ಚಿತ್ರ ರಫೀಕಾ ಕೊಲ್ಲೇರು ರಫೀಕಾಕ ಎಂಗ್ಲು ಮಾ ತಾಸೆ ಮದ ತಗೊಂಡು ಪೋಯಪಾಲ ಬೊಟ್ಟು ನೈನ್ ಪೂರ ಅಂಡ ತಾಸಿಡು ಈತ ಬೇಲೆ ಉಂಡು ಬಂದು ಎಂಕ್ಲಿ ಗೀಡೆ ಬತ್ತದು ನಾವು ಗೊತ್ತಾಯಿ ತಾಸಿಡು ಆತ ಬೇಲೆ ಇಪ್ಪುಂಡು ಪಂಡ ಫಸ್ಟ್ ಈ ನಮ್ಮನೆ ತಗಡು ಬರ್ಬೋದು ಓಕೆ ಅವೇನು ಆ ಸೈಜ್ಗೆ ಕಟ್ಟಿಂಗ್ ದೆಪ್ಪೊಡಾಪುಂಡು ಪಂಡ ಎಲ್ಲಿಯ ಸೈಜ್ ಅಂಡ ಅಂತ ಕಟ್ಟಿಂಗ್ ದೇತದ ಹಿಡಿದು ಬಕ್ಕ ಮರತ ಸುತ್ತಡಿದ ಡೂಮ್ ಹಾಕೋಡು ಡೂಮ್ ಹಾಕನಾಗ ಅವು ಟೆಂಪರ್ ಬರ್ಬೋದು ಅವೇನು ಕೂಡ ಬೆಚ್ಚ ಮಲ್ಪೋಡು ಕೂಡ ಬೆಚ್ಚ ಮಲ್ತದ ಆಯ್ಬಕ್ಕ ಚೌಲಿ ಆಯ್ಬಕ್ಕ ಕೂಡನು ಅವನು ಬೊಟ್ಟೋಡು ಐಡಿದ ಬೊಕ್ಕ ನಮ್ಮನ ಮಲ್ಲ ಸಬ್ಬಲ್ದಿದ್ದು ಐತ ವಿತ್ತದಿದ್ದು ಇಂಚ ಉಲಾಯಿಗೆ ದೇತನೋಡು ಓಕೆ ರಡ್ಡರ ಕಿಲೋ ಹೊತ್ತ ಸುತ್ತೇಡು ಹಾಕದು ಉಲಾಯಿಗೆ ದೇತನೋಡು ಅವೇನು ಬೆಂಡು ಮಲ್ತದ ಆಯ್ಬಕ್ಕ ಬೊಕ್ಕ ಐತ ಅರುನು ಐನಾತ್ ಅವು ಒಂಜಿ 2 ಇಂಚ್ ಹಿಡ್ದು 5 ಇಂಚಿಗೂ ಒಯ್ಪೋಡು ಹಾಪುಂಡು ಪಂಡ ಅರುತ್ತವಳು ಆತು ತೆಲ್ಪವಡು ಒಂದು ಇಂಚ ಈ ಶೇಪ್ ವರಡ ಅಂಡ ಆತ್ ಬೇಲೆ ಉಂಡು ನಿತ್ಯ ಫಸ್ಟ್ ಇಂಚ ಒಪ್ಪುಂಡು ಬೊಕ್ಕ ಇಂಚ ಆಯ್ನ ಬೊಕ್ಕ ಇಂಚ ಆಪುಂಡು ಅಂದ ಬೊಕ್ಕ ಇಂಚ ಆಪುಂಡು ಐಡ್ದು ಬೊಕ್ಕ ಅವೇನು ಅರು ಏತ್ತು ತೆಲ್ಪಂಡ ಆತ್ ಹಾಕ್ಲಿಕ್ಕೆ ಅವಳು ಎಡ್ಡೆ ಸೌಂಡ್ ಬರ್ಬೋದು ಅರು ಬಂಡ ಒಂದು ಈ ಅರು ಈ ಮೂಲು ತೋಡ್ದು ಮೂಲು ತೆಲ್ಪು ಇಪ್ಪುಡು ಮೂಲು ದಪ್ಪ ಇಪ್ಪಾರ ಬರ್ಲಿ ಮೂಲು ದಪ್ಪ ಇತ್ತಂದ್ರೆ ಸೌಂಡ್ ಬರ್ಪೂಜಿ ಬಡ್ಡು ಸೌಂಡ್ ಬರ್ಬೋದು ಪಂಡ ಇದು ಮಲ್ಪನಗಳು ಉಳ್ಳೇರು ಅವಳು ಉಳ್ಳೇರು ಕೆಲವು ಅವು ಏರೆಡ್ದಲ್ಲ ಆತ ಆಪುಜಿ ಎನ್ನ ಲೆಕ್ಕ ಫಿನಿಶಿಂಗ್ ಏರ್ಲ ಮಲ್ಪುಜೇರು ಪಂಡ ಇಂಕ ಪಪ್ಪ ಇಂಕ ಅಂಚ ಕಲ್ಪದೇರು ಯಾನು 13 ವರ್ಷ ಪ್ರಾಯೋಡು ಬೇಲೆ ಕಲ್ತದೆ ಶಾಲೆ ಬಿಡ್ದು 3ನೇ ಕ್ಲಾಸ್ ಶಾಲೆ ಕಲ್ತದು ಪಪ್ಪ ಎನ್ನೊಟ್ಟು ಬರ್ಪನ ಶಾಲೆ ಬೋಪನ ಅಂದ್ಕೊಂಡೇರು ಲಾಸ್ಟಿಗೆ ಏನು ಪಪ್ಪನ ಒಟ್ಟಿಗೆ ಬತ್ತೆ ಪಪ್ಪ ಇಂಕ ಹಾಕದು ಬತ್ತದು ಭಾರಿ ಬಂಗಾಗೊರಿಯರು ಆಂಡ ಇಂಕ ಇನಿ ಗುರು ಅವು ಪಪ್ಪನೇ ಆತ ಬಂಗ ಕೊಂಡಲ್ಲ ಇನಿ ಆ ಪುದಾರ್ ಆ ಪಪ್ಪನೇ ಪುದಾರ್ ಮಾತಾರಲ್ಲ ತಾಸೆ ತಗೊಳ್ವನ್ ಪೇರು ಪಪ್ಪ ಮಲ್ತಿ ಲೆಕ್ಕನೇ ಉಂಡು ಬಣ್ಣದು ಬೊಕ್ಕ ಏನು ಖಾಲಿ ತಾಸನೇ ಮಲ್ಪುನತ್ತೆ ಈ ಚೊಂಬುದ ಗುರ್ಕೆ ಕೊಡಪನ ಈ ಕಲಾಯಿ ರಿಪೇರಿ ಡಬ್ಬಿದ ಬೇಲೆ ಟಿನ್ ಬೊಕ್ಕ ಗಾಡಿದ ರೇಡಿಯೇಟರ್ ಬೊಕ ಇಂಕ ಬೇಲೆ ಪೂರ ನಮ್ಮನೆ ಗೊತ್ತುಂಡು ಈ ಮಡ್ದು ಬಿಡ್ಪುನ ಮಿಷನ್ ಅಂಡ ಈ ತಾಸೆ ಪತ್ತದ ಮೂಲ ಆಯಿ ಬೊಕ್ಕ
ఇంక బేత బేల మల్పనే టైం తిక్కుజి ఏమన్నా ఎంకుల గురుప్రద మాధవ నడవరకు ఏనుంది అతను బెత బెత తాస పట్టినకులు లేదు అండ్ ఇనికల అకులు రబికాకన తాసేదావని పెట్టದ ಸ್ವರ ಬೇತೆನೆಗೆ ಒಂದು ಅವು ಅಂಚ ಪಪ್ಪ ಹೆಂಗೆ ಅಂಚ ಕಲ್ಪದೇರು ಅಂಚ ಹಾಕು ಪತ್ತದ ಅಂಚ ಕಲ್ಪದೇರು అంటే కుళ్ళినవలు నుప్పు ఉండి ఉండదు అండ్ ఇన్ని యారన పాతేరా నిజవాద పూలు యాన్ ఎల్లి చెప్పినా కానీ యానే ఎన్నుదిత్త యాన్ ఇంచిన ಬೇಲೆ కలిపోయినా ఇంచిన ಬೇಲೆ కలిపోయినా ఉండదు విద్య తలెక్కిపోయి ಮುಜನೆ ಕ್ಲಾಸ್ 2 ವರ್ಷ ಫೈಲ್ ಅಯ್ಯಾನ ಹಾಜಿರ್ ಮಾತ್ರ ಅವನಿಗೆ ಪಾಸ್ ಆತಂದೆ ಬೊಕ್ಕ ದಾಲ ಇಜ್ಜಿ ಅನ್ನ ಜೀರೋನೆ ಅಂಡ್ ಇಂದೆಟ್ಟ ನಂಬರ್ 1 ಅದು ಮಿತ್ತ ಬೈದೆ ಅವೇನ ಪಪ್ಪನ ಆಶೀರ್ವಾದ ಇನಿ ಸನ್ಮಾನ ಮಾತ ಪುರ ಆಂಡ್ ಅವು ಎಂಕ ಸೇರಿನ ಅತ್ತ ಅವೇನ ಪಪ್ಪಗೂ ಸೇರೋಡ ಇನ್ನು ಪಪ್ಪ ಒಂದೇನು ಮಂತು ಪಪ್ಪ ಮಲ್ತೊಂದು ಮೂಲೆ ಎಡಬದೋಡೆ ಮಲ್ತೊಂತೀನಿ ಅದೇ ಎಡಬದೋಡೆ ಮಲ್ತೊಂತೀನಿ ಯಾನ್ ಕಲ್ತದ್ದು ಬೇಲೆ ಯಾನ್ ಬೇತೆ ಬೊಕ್ಕ ಫ್ಯಾಕ್ಟ್ರಿ ಮಾತ ಬೇಲೆ ಮಲ್ತೊಂತೆ ಪಪ್ಪ ಮಲ್ತೊಂದುಳ್ಳೇರತ್ತ ಬೊಕ್ಕ ಪಪ್ಪ ತೀರಿ ಏರ್ಪಂಡು ಯಾನ ಪಕ್ಕ ಸಿಂಗೇರಿ ಹಿಡಿತೆ ಸಿಂಗೇರಿ ಹಿಡಿದು ಯಾನ ಪಪ್ಪ ತೀರಿ ಏರ್ಪಂಡು ಬೆದ್ರಾಗ ಬತ್ತೆ ಬೆದ್ರಾಗ ಬತ್ತದ ಒಂಜಿ ಮಲ್ಲಂಗಡಿ ಮಲ್ತದ್ದು ಅವಳು 13 ವರ್ಷ ಬೆಂದೆ ಹಿಂದೆತ್ತಾನೆ ಬೇಲೆ ಬೆಂದದ ಆಯಿ ಬೊಕ್ಕ ಲಾಸ್ಟಿಗೆ ದಾನಂಡು ಈ ಬಂಗ ಭಾರಿ ಬಂಗ ಅಪಗ ಬೆದ್ರಾಡು ಒಂಜಿ ರಾಸಿ ಊರನಿಗೆ ಲೆಕ್ಕನೇ ಇಜ್ಜಿ ತಾಸದ ಮಲ್ತೆ ಬೊಡ್ಚೆ ಬೇಲೆನೆ ಬೊಡ್ಚೆ ಹೊಡೆದು ಬಿಡ್ದು ಸೀದಾ ಸಿಂಗೇರಿ ಬಾಯ್ ಪೊತ್ತೇರು ಊರು ಬಾಯ್ ಪೊತ್ತೇರು ಊರು ಹೋದ ಅವಳು ಟಿನ್ನದ ಬೇಲೆ ಮತ್ತು ಗಟರ್ ಮಿಷನ್ ಅವು ಮತ್ತು ಬೇಲೆ ಗೊತ್ತುಂಡತ್ತ ಅವೇ ಮಲ್ಪುಗ ಅಂದು ಒಂಜಿ ತಿಂಗಳು ಮಾತ್ರ ಮಲ್ತೆ ಅನ್ನು ಒಂಜಿ ತಿಂಗಳು ಮಲ್ತಿ ನಾನೇ ಈ ಪೊಳಲಿದ ರವೆ ಎಣ್ಣೆ ಅಕ್ಕುಲು ಮಕ್ಕಳು ಪೂರ ಜೀಪ್ ಪತ್ತೊಂದು ಬತ್ತೇರು ಸಾಹೇಬ್ರೆ ಇರು ಸಿಂಗೇರಿ ಅತ್ತ ಇರ್ಕ ಕಾಡುಗು ಪೋಂಡಲ್ಲ ಎಂಕಲು ಬರ್ಪ ಎಂಕಲ ಬಂಜಿದ ಪಡಿ ಇರು ಅಂಚ ಅವಳು ಬಕ್ಕ ಕೂಡ ಬಸ್ಸುಟ್ಟು ಮಾತ ಬರ್ರ ಸುರಾಂಡು ಕೆಲವರೆರಡು ಬರ್ರೆಲ್ಲ ಶುರು ಮಲ್ತೇರು ನಾಡೊಂದು ಸಾಹೇಬ್ರೆ ಎಂಕಲು ಹಿರೇನು ಬುಡುಪುಜ ಹಿರೇಂಕಲ ಬಂಜಿದ ಪಡಿ ಎಂದು ಬಂಡೇರು ಬೊಕ್ಕ ಎಡಮ ವರ್ಷ ಅವಳು ಮಲ್ತೆ ಎಡಮ ವರ್ಷ ಅವಳು ಮಲ್ತದ ಆಯ್ ಬಕ್ಕ ಮಾಮಿ ತೀರಿಯರು ಬಕ್ಕ ಎಂಕಲ ಇಲ್ಲದಾರು ಬಂಡೇರು ಮಾಮಿ ತೀರಿಯರತ್ತ ನನ್ನ ಜೋಕುಲು ಊರುಡೆಲ್ಲತ್ತ ನಮ್ಮ ಊರಿಗೆ ಪೋಯಿ ಅಂದು ಲಾಸ್ಟ್ಗೆ ಯಾನು ಅವೇ ಬೆರಡು ಮಲ್ಪುನ ಎಡಬದೋಡ ಮಲ್ಪುನ ಅಂದು ದೇವಡ ನಟೊಂಡೆ ಆತನಗ ದೇವರಂಜಿ ಕನೊಟ್ಟು ತೋಜಾಯರು ಮೂಲು ಎಡಬದೋಡು ಮಲ್ಪುನ ಕನೊಟ್ಟು ತೋಜಾಯರು ಮೂಲು ಬೇಲೆ ಮಲ್ತೊಂದಿಲ್ಲ ಕನೊಟ್ಟು ಎದುರು ರಾಮ ಮಂದಿರ ತೋಜೊಂದುಂಡು ಲಾಸ್ಟಿಗೆ ಬತ್ತದ್ದು ಹಿಂದೆ ಅಂಗಡಿ ಇನ್ನಿಕ್ಕೆ ಮೂಲು 10 ವರ್ಷ ಆಂಡು 10 ವರ್ಷ ಆಂಡು ಎಡಬದೋಡು ಯಾನ್ ಈ ತಾಸದ ಬೇಲೆ 35 ವರ್ಷ ಸರ್ವಿಸ್ 35 ವರ್ಷ ಇಂಕ 57 ವರ್ಷ ಆಯ್ತು ಜನವರಿ 57 ವರ್ಷ ಆಗುಂಟು ತೂನಾಗ పొరలు అంచని ఇప్పాడు సవర కొడునికి ఏం నోడు దావన్నగా నికల ముస్లిం సముదాయ ఈ తాసే దావడు దోల్ దావడు ఓవే ಬೇಲ ನಿಂಕ್ಲಿಗೆ ಪೂಜಿ ಆಂಡ ಇಂಕಲ ಹಿಂದೂ ಸಂಪ್ರದಾಯದ ಪ್ರತಿಯೊಂದು ನಮ್ಮ ದೇವಸ್ಥಾನ ಆಡೋದಪ್ಪು ಮಾರನೆ ಮೀದ ಬಾದಪ್ಪು ತಾಸೆ ಪೂರ ನಂಗೆ ಯೂಸ್ ಆಪು ಮುಸ್ಲಿಂ ಸಮುದಾಯ ಇತ್ತಿನಲ್ಲ ನೆಕ್ಕ ಇಂಚೆ ಇರಿಗೆ ಒಲವು ಬತ್ತಂಡ ಆತು ಅವೇನ ಪಪ್ಪ ಕಲ್ಪಾಯಿನಿ ಅದೇ ಯಾನ್ ಬಕ್ಕ ಹಿಂದೂ ಧರ್ಮೋಟ್ಲ ಅಂಚನೆ ಯಾಕ್ಲಿಗೆ ಯಾನ್ ದೂರುಜಿ ವಾ ಇಂದಟ್ಲ ಪೂರಾ ದೇವೇರು ಒಂಜಿ ಪಣದು ಹೋಗುದಿಲ್ಲ ಬೊಕ್ಕ ಅಕ್ಲೆ ತಾಸದ ಅಕ್ಲೆ ಬತ್ತನ ಅಂಚನೆ ಭಕ್ತಿ ಹಿಡಿದು ಯಾನ್ ಕೊರಪ ಐಕ್ ಎನ್ನ ಒಂಜಿ ತಾಸಕ್ಕೆ ದೆತ್ತದು ಐಕ್ ಧೂಪ ಬತ್ತದು ಅಕ್ಲೆಗೆ ಎಡ್ಡೆ ಅವಡು ಬಣದು ದೇವರಿಗೆ ಒಂಜಿ ಪರಕೆ ದೆತ್ತು ದೀದು ಕೊರಪ ಅಂಚನೆ ಯಾನು ಐತ ಏನಡ ಇತ್ತ ಒಂಜಿ 5,000 ರೂಪಾಯಿ ಉಂಡು ಒಂಜಿ 10 ರೂಪಾಯಿ 5 ರೂಪಾಯಿ ಮಾತ್ರ ದೆದ್ದಿದ್ದೇನೆ ನನ್ನ ತಾಸದ ಅಕ್ಲೆ ಎಡ್ಡೆ ಅವಡು ಬಣದು ಅಂಚ ಇತ್ತ ಒಂಜಿ 5,000 ರೂಪಾಯಿ ಉಂಡು ಅವೇ ನಾನು ಖರ್ಚು ಮಲ್ಬೋಲಿ ತಾಸದ ಎಡ್ಡೆ ಜನ ನಂಗೆ ತಾನೆ ಬಣ್ಣ ನಮ್ಮ ಅಂಚ ಮಲ್ಪೂಜ ನಮ್ಮ ದೇವರನ್ನ ಜಾಗಕ್ಕೂ ಕೊಂಡ್ಬೋದು ಎಣ್ಣೆ ಊದ್ಬತ್ತಿಲ್ಲ ಅದು ದುಡ್ಡುಲ್ಲ ಕೊಂಡ್ಬೋದು ಇಂದು ತಾಸದಕ್ಕಲ್ಲಿ ನಾ ಪಣದು ಎತ್ತವೆ ಯಾ ನಂಚ ಯಾನು ದೇವರಿಗೆ ಸಮಾದ ನಡಪುನಾಯ್ ಏರೆಗ್ಲ ಮೋಸ ಮಲ್ಪೂಜಿ ಬೊಕ್ಕ ದೂರುಜಿ ಹಿಂದೂ ನಕ್ಲೆಗ ಅವಡು ಏರೆಗ್ಲ ದೂರುಜಿ ಎನ್ನ ಪಡಿ ದೇವರಡ ನಟು ನಾತೆ ಬೊಕ್ಕ ಇಡೀ ಊರಿಗೂ ಎಡ್ಡೆ ಮಲ್ಪು ಅಂದಕ್ಕೇನು ದೇವರಡ ಮಾತ್ರೆಗಳ ಎಡ್ಡೆ ಮಲ್ಪಿ ಅಂದಕ್ಕೇನು ನ ತಂದೆ ಏರೆಗ್ಲ ಹಾಲು ಮಲ್ಪಿ ಅಂದು ಎಂಕೆ ಇರಲ್ಲ ಹಾಲು ಮಲ್ತಾ ಇರ್ಬಾರ್ದು ನಕ್ಲೆ ನೀಯೇ ತೂ ಅನ್ನೋದು ಆತೆ ಯಾ ಎಂಕಲು ಅವು ಮಲ್ಪೋಡು ಹಾಲು ಮಲ್ಪೋಡು ಎಂಕ್ಲಿಗೆ ಅವು ಒಂದು ಬೈದಿನೇ ಇರೆಗೆ ಪುಟ್ಟುಲ ಖಾಲಿ ಪೊಣ್ಣು ಪಕ್ಕ ಆನು ಬನ್ಪನೆ ಜಾತಿ ಬೊಕ್ಕ ಈ ಮುಸ್ಲಿಮ್ ಆ ಹಿಂದೂ ಆ ಪೂಜಾರಿ ಆ ಸೆಟ್ರು ಆ ಬ್ಯಾರಿ ಇಂಚ ಪೂರ ನರಮಣಿ ಮಲ್ತೊಂದಿ ಅಂಚ ಅಂಚ ದೇವ್ರದ ಇಟ್ಟದಾಲ ತೊಂದರೆ ಅಜ್ಜಿ ಬೇಲೆ ಬಂಗ ನಡಪು ತುಲೆ ನಮ್ಮ ಪಿರವಡ ಆವಾಡು ಆಮೆ ಟಿಮೇಟ ಆವಾಡು ಇಂದು ಮಾತು ತಾಸೆಗೆ ಬೋಡಪ್ನ ಚಿತ್ರ ಬೇಲೆ ಮನ್ಪುನ ಆ ಜಾಗೆ ಇಂದು ಪೂರ ಇಂಜಿನ ಸಾವಿರ ಮುಲ್ಪ ಅವರು ಇಂದು ಅವು ಪೂರ ಅವು ಹಿಂದೆ ಇಟ್ಟದು ಇದು ಮತ್ತೆ ಬುದ್ಧನ ಅವಳು ಅಲ್ಲ ಇಂದು ಪೂರ ಇಂಚ ಇದು ಇಂಚ ಪುಂಡಾಯ್ತಾ ಇಂಚ ಅಲ್ಲ ಇಂಚನ ಸುತ್ತ ಬುದ್ದೋಡು ಅಲ್ಲ ಇಂಚ ಇದು
ಅಂಚ ಡೂಮ್ ಬರಡು ಅಂದಿತ್ತೆ ಗುದ್ದು ಗುದ್ದು ಗುದ್ದುದಾದ ಅಂಚ ರೌಂಡ್ ಸೇಪ್ ಅಂಚ ರೌಂಡ್ ಬರ ಒಬ್ಬ ಅಂಚಂಡು ಏತು ಗುದ್ದಾಡ ಸಮಾರ ಗುದ್ದವು ತುಕೀರ್ನ ಕೈ ವರ ತುಕ ಅಯ್ಯ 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 ದಾದಾ ಈಗ ಬ್ಲೌಸ್ ಮಾತ ಪಾಡ್ದ ನ್ಯಾಕ್ ಬರ್ಪುಜಿ ಅವು ನ್ಯಾಕ್ ತಪ್ಪುಂಡು ಗ್ಲೌಸ್ ಪಾಡ್ನ ಅವು ನ್ಯಾಕ್ ತಪ್ಪ ಬರ್ಪುಜಿ ಅವು ಅಂಚ ಅಂಚನೇಟ ಅವರ ಪುಡೋದು ನೆತ್ತರ್ಲ ಬರ್ಬುಂಡು ಅಂಡ ನಾವು ಮಲ್ಪಡತ್ತ ತಾಸ ತಗಲು ಪೂರ ಸಾಬೇರೆ ಹಿರೇ ಅಂಕ ದೇವೇರು ಅಂದು ಅನ್ಪೇರು ಮತ್ತು ಕಾರ್ ಬತ್ತುವೇರು ಕೈ ಬತ್ತುವೇರು ಅದೇ ಅಂಡ ಅಂಕಲ ಒಂಜಿ ಆಸೆ ಒಂಜಿ 75 ವರ್ಷ ಉಂಟು ಬೆನ್ನೋಡು ಬಂದು ಒಂಜಿ ಆಸೆ ಉಂಡು ಬೊಕ್ಕ ಆಯನ ಇಚ್ಛ ಅಯ್ಯೋ ಅವ ಬೆನ್ಕೊಳಕನೆ ಅವಾರ್ಡ್ ಸಾಯ್ಬೋದು ಅವನಾಗ ಈತ ನಿಷ್ಕಲ್ಮಶ ಮನಸ್ಸು ಸಾಯ್ಬೇರ್ನ ಕಡೆ ಪಾತ್ರ ಪೋನ ನಂಗೆ ಒಂದು ಪೂರ ಬೇತೆ ಬೇತೆ ನಮ್ಮನೆ ಸುತ್ತೇವೆ ಅಂದ ಈಗ ಬೇತೆ ಬೇತೆ ನಮ್ಮನೆ ಅದ ಅವಳು ಒಂದು ಪೂರ ಮರ ಆತೆ ಮರ ಬೊಕ್ಕ ಕರ್ಬದ ಸುತ್ತ ಉಂಡು ಒಂದು ಮುಲ್ಪ ಅವು ಗಾಲಿ ಪಾಡುನ ಸೂ ಬರ್ಬುಂಡು ಸೂ ಬರ್ಬುಂಡು ಬೊಕ್ಕ ಕರೆಂಟ್ ತಲ್ಲ ಉಂಟು ಅಂದು ಕರೆಂಟ್ ತಲ್ಲ ಉಂಟು ತುರುಕು ಮಜ್ಜಿ ಪುಣ ಸ್ವಲ್ಪ ಮಜ್ಜಿ ಪು ಅವು ಸೂ ಎಂಚ ಗೊತ್ತು ನಾವು ಸ್ವಲ್ಪ ಅವು ಸೂ ಮೂಲು ಗಾಲಿ ಪೋಪುಂಡತ್ತೆ ತಿರ್ತು ಅವಳು ಸರಿಗೆ ತರ ಸಿಗಡಿದೆಲ್ಲಕ ಉಂಡು ಗಾಲಿ ಇಂಚಿಡ್ದು ಹೋದ ಗಾಲಿ ಮಿತ್ತು ಬರ್ಬುಂಡು ಮಿತ್ತು ಬಂದಾಗ ಸೂ ಹಾಪುಂಡು ಐಟಿರಿಗೆ ಅವೇನು ಬೆಚ್ಚಾನ್ ಬೇರೆ ಕೂಡ ಅಂದು ಬೆಚ್ಚ ಮಲ್ಪೋಡು ಸುಮಾರು ಒಂಜಿ ತಗಡನ್ನು ಒಂಜಿ ತಾಸೆ ಆವಡಂಡ ಸುಮಾರು ಒಂಜಿ 7 ಸರ್ತಿ ಬೆಚ್ಚ ಮಲ್ಪೋಡು ಅತೆ ಹಾಂ ಒಂಜಿ ತಾಸೆ ಓಡಾಂಡ್ ಏತು ದಿನತ್ತ ವೇಲಂಡಿ ಒಂಜಿ ತಾಸೆ ಒಂಜಿ ದಿನಕ್ಕೊಂಜಿ ಮಲ್ಪುವೆ ಇತ್ತ ದಮ್ಮ ಕಟ್ಟದು ಒಂಜಿ ರಡ್ಡು ಮಲ್ಪುವೆ ಬಾಂಡ ಈ ಸೀಸನ್ ರಾತ್ರಿ 10 ಗಂಟೆ ಮುಟ್ಟ ಅದೇ ಹಾಂ ಈ ಒಲ್ತಾಕುಲು ಬರೀ ತಾಸೆ ಬುಕ್ ಮಾಡ್ತೀವಿ ಇಡೀ ನಮ್ಮ ದಕ್ಷಿಣ ಕನ್ನಡದಾಗಲೂ ಬರಬೇಕು ಕೆಲವು ಇಡೀ ದಕ್ಷಿಣ ಕರ್ನಾಟಕ ಇಡೀ ಅದೇ ದಬನ ನಮ್ಮ ಆಯ್ತಾ ಮಿತ್ತು ಬಾಡ್ ನಂಚಿತನ ಹೌದಾದವು ಅವು ಫೈಬರ್ ಅವು ಅಕೊಲೆ ಕಟ್ಟು ಪೂರ ಫೈಬರ್ ಬಲ್ಲು ಗಿಲ್ಲು ಕುಟ್ಟಿ ಐಕ್ ಕಾರು ಅವು ಪೂರ ಹಾಕಲ್ಲ ಬೆಲೆ ಅಂಡ್ ಆ ಸೌಂಡ್ ಬರೋಡ ಮೈನಿಂದು ಸೌಂಡು ಇಂದು ಬೋಡ ಇನ್ನು ನಾನು ಮಲ್ತಿನೆಟ್ಟ ಒಂಜಿ ಪುದಾರ್ ಎಡ್ಡೆ ಉಂಡು ಫಿನಿಶಿಂಗ್ ಮಾತ ಎಡ್ಡೆ ಬರ್ಬುಂಡತ್ತ ಅದೇ ಅಂಚ ನೆಟ್ಟ ಇಡೆಗೆ ಬರ್ಬುಂಡು ಅಂದಪ್ಪ ಅಂಚ ಒಂಜಿ ಯಾನೇ ತಗಡ ಕನ್ನತ್ತು ಮಲ್ಪುಂಡ 4,700 ರೂಪಾಯಿ ಬೂರುಂಡು ಓಕೆ ಬೊಕ್ಕ ಅಕುಲೆ ತಗಡ ಕನ್ನತ್ತು ಕೊರಂಡ ದುಂಬು 1,200 ರೂಪಾಯಿ ಇತ್ತು ಇತ್ತೆ 1,500 ರೂಪಾಯಿ ಮಲ್ತದೆ ಪಂಡ ಒಂದು ದಪ್ಪ ತಗಡು ಬರ್ಬುಂಡು ಪಂಡ 500 ರೂಪಾಯಿ ಮಜ್ಜಿಗೆ ಸರಿಗೆಗೆ ಕಟ್ಟಿಂಗ್ ಬ್ಲೇಡ್ಗೆ ಐಕಂದು ಬರ್ಬುಂಡು ಎಂಕ್ಲು ಈತ ಬೇಲದುನಾಗ ಅವು ಭಾರಿ ಕಮ್ಮಿ ಇರ್ತದೆ ಬೊಕ್ಕ ಕೆಲವರೇ ಇಷ್ಟ ಅದು ಕೊರ್ಪೇರು ಅದೇ ಕೆಲವರು ಕೊರ್ಪೇರು ಕೆಲವರು ಆತೆ ಪಂಡಿನ ಅದು ಕೊಡ್ತು ಪತ ಹೋಗ್ಪೇರು ನಮ್ಮ ನಂಗೆ ಇಂಚ ಬಂಡ ಅಕುಲು ಯಾನ್ ಪಂಡಿನ ರೇಟ್ ಹೆಂಗೆ ಕೊಡ್ದು ಬಂಡ ಹಿಂಗೆ ಮನಸ್ಸು ಸಮಾಧಾನ ಬೊಕ್ಕ ಜಾಸ್ತಿ ಅಕಲು ಕೊರಂಡಲ್ಲ ಬಕ್ಕಲ್ಲ ಅಂದಪ್ಪ ದೇವನಾಗ ಬೇಲೆ ಖುಷಿ ಅನ್ನಕುಲು ಕೊರ್ಬೇಕು ಕೊಡಲ್ಲ ಕೊರ್ಪೆ ಒಂದು ಉಲಾಯಿ ಪೂರ ಕೂಡ ಇಂಜಿನ ಅವೇ ಪೂರ ಬೆಂಡ್ ಮಾತು ಹಾಕುನ ಅಮೂಲ್ದಾದ ಬೇಲೆ ಮೂಲ ಅಲ್ಲಿ ಎಂದೆಟ್ಟು ಎಮ್ಮರ್ ಮಾತು ಪಾಡುನ ಅಲ್ಲಿ ಇಂಚ ಇಂದು ಫಿನಿಶಿಂಗ್ ಆನಾಗ ಲಾಸ್ಟ್ ಫಿನಿಶಿಂಗ್ ಇಂದು ಫಿನಿಶಿಂಗ್ ಇಂಚ ಬರೋಡು ಅಲ್ಲ ಇಂಚ ಬೊಟ್ಟು ದಂಚ ಬರ್ನ ಹಾಂ ಬೊಟ್ಟು ಇಂಚ ಬರ್ಬುನು ಅವು ಪಂಡ ಲಾಸ್ಟ್ ಫಿನಿಶಿಂಗ್ ಅವು ಟೆಂಪರು ಪಂಡ ಇಂದೆಟ್ಟು ಡಬಲ್ ಟೆಂಪರ್ ಪಂಡ ಉಲ ಹಿಡ್ದಲ್ಲ ಗುಬ್ಬೆ ಮಾರ್ಕೊಂಡು ಪಿದ ಹಿಡ್ದು ಇಂಚ ಮಾರ್ಕೊಂಡು ಆತನಾಗ ಹಾಕಲು ಒಂತ ಜಾಸ್ತಿ ಒಯ್ತಾರಂಡ ಒಂದು ಕೆಲಸ ನುರಿಯರೆ ಬಿಡು ಪೂಜಿ ಅಂಚ ಅವು ಒಂಜಿ ಟೆಂಪರ್ ಅವು ನೆತ್ತ ಮಿತ್ತದ ಕಲರ್ ಬೇತಾನೆ ಒಂದುಲ ಇಂಚನೆ ಬರೋಡ ಓಹು ಇಂಚನೆ ಇಂದು ನಾವು ಇಂಚಿ ಬರೋಡತೆ ಅಂದ ಬೊಟ್ಟು ಬರೋಡು ಅಪಗೀರೆಗೆ ಕ್ಲೀನ್ ಅಡೆಗೆ ಕ್ಲೀನ್ ಇದು ಉಲ ಇಲ್ಲ ಕಲರ್ ಬೇಕು ಹಾಂ ಉಲಾಯಿ ಕಲರ್ ಇಂಚ ಬರೋಡು ಇಂದು ಬೊಟ್ಟುದು ಇಂಚ ಆಪುನ ಇಂದು ಬೊಟ್ಟುದು ಇಂಚ ಬರ್ಬೋದು ನಿತ್ಯ ಪರ್ಮನೆಂಟ್ ಬಾಳಿಕೆ ಹಾಂ ಪರ್ಮನೆಂಟ್ ನಾವು ಫೈಬರ್ ಪೋಂಡ ಮಾತ್ರ ಒಂಜಿ ಚೇಂಜ್ ಫೈಬರ್ ಪೋಂಡ ಮಾತ್ರ ಬೊಕ್ಕ ಒಂದು ಲೈಫ್ ಲಾಂಗ್ ಲೈಫ್ ಲಾಂಗ್ ಅವೇ ಫಸ್ಟ್ಗೆ ಇಂಚನ ಅಂತ ಗುಂಡಿ ಹಾಕುನತ್ತ ಹಾಕಿ ಬೊಕ್ಕ ಇಂಚನ ಮಲ್ಲ ಸುತ್ತಿಡು ಐಟ್ ದೀದು ಇಂಚ ಬೊಟ್ಟೋಡು ಇಂಚ ಬೊಟ್ಟುದು ತೆಲ್ಪು ಮಲ್ಪೋಡು ಅರು ಮುಲ್ತೋಡು ಹಾಂ ಒಯ್ಪೋಡು ಆಯ್ನ ತೆಲ್ಪಾಡು ಐದು ಬೊಕ್ಕ ಹಿಂದೆಟ್ಟು ಮಲ್ಪೋಡು ಅಲ್ಲೇ ಹಿಂದೆಟ್ಟು ಬಿಡ್ ಅವಳು ಐಟ್ ದೀದು ಹಿಂದೆಟ್ಟು ದೀದು ಇಂಚ ಹಾಕೋಡು ಐಟ್ ಕೂಡ ಬೇಲಂಡ ಹಿಂದೆಟ್ಟು ಕಂಡಬಿಟ್ಟು ಬೇಲಂಡ ಹಿಂದೆಟ್ಟೆ ಬರ್ಪುನಿ ಅಲ್ಲ ಇಂಚ ಬತ್ತದ ಹಾಕೋಡು ಒಂಜೇ ಲೆಕ್ಕ ಆಗನ ತೋಲ ಇಂದು ಬೀಡು ಇಂದು ಸಮೇತ ಮುದ್ದೆ ಅದು ಬೋದು ನಮ್ಮ ಕೈತ ಬೆಟ್ಟಗೆ ಆತು ಬಂಗ ಉಂಟು ಭಾರಿ ಬಂಗದ ಬೇಲೆ ಅಂಡ ಅಂಚ ಡೂಮ್ ಹಾಕದು ಒಟ್ಟು ಇದು ಬೀಡಿಂಗ್ ಪಾಡ್ದು ಮಾತ ಕೊರಲಿ ಅಕಲ ಅವಳು ಕಾವಲ ಬೋಪುಂಡು ಕಾವಲ ಪೋಂಡು ಅವ್ನು 3,000 ರೂಪಾಯಿ ಪೋಂಡು ಅಂಚ
ಅವು ನಮ್ಮ ಅಂಚ ಮಲ್ಪುಜ ನಮಕ್ ಪಪ್ಪ ಅಂಚ ಕಲ್ಪದರಿ ನೀವು ಫಿನಿಶಿಂಗ್ ಅಂಚ ಮಾತೆಲ್ಲ ಬಗ್ಗೆ ಪನ್ಪೇರು ಸಾಯ್ಬೇರು ಅವು ಮಿಷನ್ ಮಲ್ತಿನಾಗ ಏನು ಬೇರು ಅದು ಎಂಕುಲ್ಲ ತೂನಾಗ ಅಂಚೆನೆ ಎಣ್ಣೆ ಎಂಕು ನಾವು ಕೈಟೆ ಮಲ್ಪುಜಿ ಪೂರ ಕೈಟೆ ಅಂಚೆ ಬೋಕೋ ಶಾ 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 ನಮ್ಮ ಈತ ಬೆಂದದ ಆಸ್ತಿ ಪಾಸ್ತಿ ದಾಲ ಮಲ್ತೈ ಜಾತೆ ಒಂಜಿ ದಿನ ಒಂಜಿ ಎಡ್ಡೆಡ್ ಒಂದು ಆತೆ ಅಯ್ಯೋ ಇಜ್ಜಿನಲ್ಲಪ್ಪ ದೇವನ ಕಡೆ ಆ ಮಾಧವನ್ನೇ ಕಡೆ ಬಾದರ ಬಂಡೆ ನಮ್ಮ ತಾಸೆದ ಮಾಧವನ್ನೇ ಬಾದರ ಬಂಡೆ ಇನಿ ಆ ಪುರಲ್ದ ಟೀಮ್ ಅದು ಬೇತೆ ಬೇತೆ ಟೀಮ್ ದಕ್ಕಲು ಒಂಜಿ ಆತು ಪ್ರಶಸ್ತಿ ಮಾತ ವಿನ್ ಅವಡಂಡ ಐಕಿರ್ನ ತಾಸೆದ ಪೆಟ್ಟು ತಾಸದ ಪೆಟ್ಟು ದೇವನ ಅಲ್ಪ ಜರ್ಜನಕುಲ್ಲ ಒಂದ್ ಪೇರು ಆ ತಾಸದ ಪೆಟ್ಟೆಂಗಲ್ಲ ಕೆಬಿಕ ಇರ್ಮೇನ ಒಂದಿತ್ತು ಮೇಯ್ಕ್ ಇರ್ಮೇನ ಒಂದಿತ್ತು ದೇವನ ಐತು ಒಂಜಿ ಪಾಲು ಇರ್ನಲ್ಲ ಉಂಡು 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 ಅದೇ ನಮ್ಮ ಮನಸ್ಸು ದೀದ್ ಅಕ್ಕಲು ಎಡ್ಡಾವಡು ಬಣ್ಣದ ಬೇಲೆ ಮಲ್ಪು ಪಂಡ ಅಕ್ಕಲು ಇತ್ತ ಕನ್ನದ ಕೊರ್ರಿನಂಡ ಅಕ್ಕಲ್ಲ ಬಣ್ಣದ ಯಾನ್ ಬೇಲೆ ಮಲ್ಪನತ್ ಎನ್ನ ಬಣ್ಣದ ಯಾನ್ ಬೇಲೆ ಮಲ್ತಂದು ಹೋಗ್ಬೇಕು ಅಯ್ಯ ಸ್ವಂತ ಎನ್ನ ಬಣ್ಣದ ಅಂಚ ಒಟ್ಟು ಬಣ್ಣದ ಮಲ್ತ ಯಾನ್ ಕೊರ್ಪೋಜಿ ಕಾಸು ಕೊರ್ಪೇರ ಬೊಕ್ಕದ ವಿಷಯ ಬಟ್ ಮಂತಿನ ಬೇಲೆ ಸಾರ್ಥಕ ಸಾರ್ಥಕ ಆತ ಅದೇ ಅವನು ಮಾತ ನಮ್ಮ ಸನ್ಮಾನ ಮಲ್ತದ್ದೇನೆ ಅಯ್ಯ ತಾಸೆ ಕಲಾವಿದರಿಂದ ಮಾನ್ಯ ರಫೀಕ್ ರವರಿಗೆ ಗೌರವಪೂರ್ವಕ ನೀಡಿದ ಸನ್ಮಾನ ಪತ್ರ ಇವರು ಜನಕುಲು ಮೋಕೆ ದೋಷಪೋಯಾರ ಆತದೆ ಇರ್ನ ಮೇಲೆ ನೆಟ್ಟು ಕೂಡ ಸೈಜ್ ಬಂದು ಪುಣ್ಯ ಸಾವಿರ ಒಂದು ಸೈಜ್ ಉಂಡು ಪಂಡ 8 ಕಾಲು 3 ಮುಕ್ಕಾಲು ಗುಂಡಿ 8.5 3 ಮುಕ್ಕಾಲು ಗುಂಡಿ 8 1 ಪಾಯಿಂಟ್ ಇಂಚ ಮಾತ ಉಂಡು ಬೊಕ 8 7 ಮುಕ್ಕಾಲು 7 ಮುಕ್ಕಾಲು ಎಲ್ಯ ಇತ್ತ ಬಾರಿ ಎಲ್ಲಿಯೋಗಿ ಬೈದೇರಿ ಎಲ್ಲಿಯೋಡು ಕೆಬಿ ಎಡ್ಡ ಕೇನು ಉಂಡು ಬಂದು ಕೆಬಿ ಪುಡಾಯಿರ ಸುರಾಪುಂಡು ಅಂಚ ಪೂರೈತೆ ಎಲ್ಲಿಯ ಅದೇ ಅಂಚ ಅವು ಎಲ್ಲಿಯ ಮಲ್ಪರೆ ಬೊಕ್ಕಲ ಬಂಗ ಮಲ್ಲ ಕೆಲಸ ಅಂಡಲ್ಲ ಅಂತ ಆಯ್ನಾತ ನಂಗೆ ಅಂತ ಸುಲಭ ಆಪುಂಡು ಎಲ್ಲಿಯ ಕೆಲಸ ಮಲ್ಪರೆ ಭಾರಿ ಬಂಗ ಐ ಕಂಪ್ಲೀಟ್ ಪೊಟ್ಟೆ ಕೊರ್ದು ಕೂಡ ಪೊಟ್ಟೆ ದೆಪ್ಪೋಡು ಭಾರಿ ಬಂಗ ಉಂಡು ರೆಡಿಮೇಡ್ ತಿಕ್ಕು ಜೊತೆ ರೆಡಿಮೇಡ್ ತಿಕ್ಕು ಇದೇನು ಫಸ್ಟ್ ಹಿಡಿದು ಲಾಸ್ಟ್ ಮಾಡಲ್ಲ ಅವೇ ಬೊಟ್ಟುದು ಅವು ಬೆಚ್ಚವಂತದ್ದು ನೀರು ಕೊಡ್ದು ಮಾತಲ್ಲ ಇಡೀ ಊರ್ದಾಗಲೇ ಬಂದ್ಪೇರದ ಈ ಕಾಂಡೆ ಶುರು ಮಲ್ತಂಡ ಬಯ್ಯ ಮುಟ್ಟಲ್ಲ ಗುದ್ದೊಂದೇ ఆయన ಕೈ ಇಂಚನೆ ಕವ ಬಂದ್ಪೇರು ಕೆಲವು ಬಚ್ಪೇದ ಸ್ಟೇಷನ್ದ ಪೊಲೀಸ್ ನಕುಲೇ ಬಂದ್ಪೇರು ಪಾಪ ಕಾಂಡೆ ಹಿಡಿದು ಬಯ್ಯ ಮುಟ್ಟ ಬೆನ್ಪೇರು ಆ ಕೈ ಇಂಚಿನೇ ಕವ ಒಂದು ಅಯ್ಯೋ ಅಂಡ ದೇವರನ್ನ ಒಂಜಿ ಆಶೀರ್ವಾದ ಅಕ್ಕ ತಾಸದಕಲು ತಾಸದಕಲು ಕೆಲವು ಜನ ಭಾರಿ ಎಡ್ಡೆ ಉಳ್ಳಾರು ತಾಸದಕಲು ಮಾತಾಡಲ್ಲ ಎಡ್ಡೆನೆ ಎಲ್ಲ ಹಾಲು ಬಣ್ಣದ ಯಾನ್ ಬಂದ್ಬೂಜಿ ತಾಸದಕಲು ಪೂರ ಇಡೀ ನಮ್ಮ ಕರ್ನಾಟಕದಕಲು ಎಡ್ಡೆನೆ ನಡ ಹಾಲು ಬಣ್ಣದು ನಮ ಎನ್ನಿದು ಜೈನಿ ಮುಟ್ಟ ಅದೇ ಅಕ್ಕಲು ಏನಡ ಒಲ್ಲ ಪಗೆ ಕಟ್ಟಂಡಲ್ಲ ಅಕ್ಕಲಿಗೆ ಎಡ್ಡೆನೆ ಆಡು ಬಣ್ಣದು ಯಾನ್ ದೇವರ ನಟುನ ತಂದೆ ಹಾಲು ಆಡು ಬಣ್ಣದು ಯಾನ್ ಏರೆಗಳ ಭಾರಿ ಮಲ್ಲ ಮನಸ್ಸು ಯಾವನ್ನ ಎಂಕುಲು ತಾಸೆ ಬೊಟ್ಟನೆ ತೂಪ ತಾಸೆ ಅಂತ ತೂಪ ಈತು ಬೇಲೆ ಉಂಡು ನೆತ್ತ ಬಿರೋಡು ಬಂದು ಹಬ್ಬ ಬೇಲೆ ಎಡ್ಡೆಣ್ಣು ನಮ್ಮದೇನು ಕಲ್ಪನೆಗಳು ಭಾರಿ ಕಮ್ಮಿ ಆಗಿ ಏರ್ಲ ಕಲ್ಪೂಜೇರು ನಮ್ಮ ಜೋಕುಲೇ ಕಲ್ಪೂಜ ಒರಿಯನ್ ಕಲ್ಪಾಡು ಬಣ್ಣದ ಹಠ ಉಂಡು ಅಂಡ ಒರಿ ಉಳ್ಳೇ ಸಾಧಾರಣ ಮಲ್ಲಮ್ಮಗೆ ಕಲ್ತಂಡಲ್ಲ ಕಲ್ಪೆ ಪಂಡ್ರಾಬು ಅದೇ ಮನಸ್ಸು ಬೋಡತ್ತೆ ಮನಸ್ಸುಂಡು ಅಂಡ ಎಲೆಕ್ಟ್ರಿಷಿಯನ್ ಬೇಲೆ ಮದ್ಮೇಲೆ ಆತಂದು ಅಂಡ ಮನಸ್ಸು ಮಲ್ತಂಡ ಮಲ್ಪು ಅದು ಕಲ್ಪು ಆಗ ಮನಸ್ಸುಂಡು ಆ ಪೂಜೆ ಬಣ್ಣದಲ್ಲ ಹಠ ಹಿಂದಿಜ್ಜಿ ಒಂದು ತೂಕ ಬಣ್ಣದು ಬತ್ತಂಡಲ್ಲ ಅವರವರ ತೂಕ ಬಣ್ಣದ ಹಠ ಕಟ್ಟುವೆ ಈರಪ್ಪ ಕಲ್ಪನಾಗ ಅಮ್ಮೆಲ್ಲ ಹಾಕಿದೇರಿ ಗಿರಿ ಎಂಕ್ಲೆಗೆ ಹಾಕಿದ್ದು ಬೆಚ್ಚ ಚಾ ಮಾತ್ರ ತೆತ್ತದೇರು ಬೆಚ್ಚ ಎಣ್ಣೆ ತೆತ್ತದೇರು ಆಂಡಲ್ಲ ನಮ್ಮ ಬುಡ್ದು ಪೋಯ್ಜ ಇನ್ನಿ ತೊಲೆ ಯಾರ ಆತು ಬಂಗ ಕೊಡ್ದು ಕಲ್ಪಾಯಿ ನೆಟ್ಟ ಇನ್ನಿ ಕುಳ್ಳಿನವಳು ನೊಪ್ಪು ಇಂದಕ್ಕೆ ಅಂಗಡಿ ಬೋರ್ಡು ಅವು ಬೋರ್ಡು ಶೋರೂಮ್ ಬೋರ್ಡು ಬಣ್ಣದಾಲಾಗೈತೆ ಇಲ್ಲಲ್ಲಿ ಕೊಲ್ದು ಬರಿಟ್ಟು ಓಲಾಂಡಲ್ಲಿ ಮಲ್ಬೋದು ಅಂಚ ಅದೇ ಅವಾಗ ಆರು ಕಲ್ಪನೆ ಚಿತ್ರ ವಿದ್ಯೆ ಇತ್ತೀರ್ನ ನುಪ್ಪುದ ಬಟ್ಟಲು ಇಲ್ಲ ಬಡಿದ್ದಲ್ಲ ಬಂಡಿದಾರ ದಾಯ ನಲ್ಲೊಂದುವೆ ಬೇಲೆ ಜೋಕಲ್ ಮಲ್ಲ ಏರಿ ಇರೆಗೆ ಏತು ಮುಟ್ಟ ತಾಕ ತುಪ್ಪುಂಡು ದೇವರು ಬರ್ಪಿನ ಅಕ್ಲಲ್ಲ ಆಶೀರ್ವಾದ ಆತೋಟ ಬೆನ್ಪಾರಿ ಅಕ್ಕಲು ದಾಲ ಮಲ್ಪುಜೇರು ನಮ್ಮ ಏತ್ ರಾತ್ರಿ ಬೆಂದೆಲ್ಲ ಇಂಚಿನ ಬಣ್ಣದಾರು ಅಕ್ಕಲು ಒಂದು ಮಲ್ಪುಜೇರು ಅದೇ ಮೋಕೆನ ತಂದೆ ನಮ್ಮ ಇದು ಅಂದಪ್ಪ ಬಣ್ಣದಿಂದ ಮಲ್ಪುಜ ಅಂಚ ನೆಕ್ಕಿದ ಪೂರ ಕಂಪ್ಲೀಟ್ ಆಗಬೇಕು ನೆಕ್ಕದಾದ ಪುದಾರ್ ನೆಕ್ ಕಲಸೆ ಬಂತು ಕಲಸೆ ತಾಸೆ ಬಂದ್ಪುನ ಪೂರ ಮುಚ್ಚಿದ್ದು ಬತ್ತಿ ಬಕ್ಕ ಮುಚ್ಚಿದ ಬತ್ತಿ ಬಕ್ಕ ತಾಸೆ ಬಂದ್ಪುನಿ ಇಂದಕ್ಕೆ ಕಲಸೆ ಬಂದು ಅಕ್ಕಲು ಬಂದ್ಪುನಿ ಕಲಸೆ ಬಂದು ತೆಲಂಗ ಫೈಬರ್ ಬರ ಮುಚ್ಚು ನೆಕ್ ಅವು ಬಿಗಿದು ಕಟ್ಟದು ದುಂಬು ಇಂದಕ್ಕೆ ಚರ್ಮ ಬರೋಂತ
ಏಡ್ದ ಚರ್ಮದ ಕಟೊಂತೀನಿ ಅಪ್ಪಗ ಈತ ದಪ್ಪಲ ಇಜ್ಜಿ ಈತ ಎಲ್ಲಿಯಲ್ಲತ್ತ ಮಲ್ಲ ಕಲಸ 10 ಕಾಲು ಇಂಚ ಮತ ಬರೋಂತಂದು ಅವು ಬಜಿ ತೆಲ್ಪು ದಾಲ ಒಂಜೆ 1 kg ದೌಲಾಯಿ ಅವು ಐಟ್ ಭಾರಿ ಬುದರು ಚರ್ಮದ ಭಾರಿ ಸೌಂಡ್ ಲೈಟ್ ಅವು ಇತ್ತದಾಯ ಬಂಡ ಐತೆ ಈ ಬರ್ಸೋಗ ಮಾತ ಚಂಡಿ ಆಪುಂಡು ಇಂದ ಪಿಲಿಕ್ ಮಾತ ಆಪುಜಿ ಅವು ನುಂಗೋಡು ಭತ್ತೋಡು ಬಂದ ಐಕ ಹಿಡ್ದು ಬಕ್ಕ ಇನ್ನೇನು ಮಲ್ತೀನಿ ಐತ ಕೆಲವರು ಟೇಸ್ಟ್ದ ಉಲಾಯಿ ಕುಲ್ಲುದು ಬೊಟ್ಟು ನಂಡ ಚರ್ಮದೇನು ಬೊಟ್ಟುವೇರು ಚರ್ಮದ ಬೊಟ್ಟುವೇರು ಐಕಲ ಡಿಫರೆನ್ಸ್ ಫೈಬರ್ಗಳ ಸೌಂಡ್ ವ್ಯತ್ಯಾಸ ಅಂದ ಚರ್ಮದ ಭಾರಿ ಸೌಂಡು ಅದೇ ಚರ್ಮದ ಭಾರಿ ಸೌಂಡು ಐಕ ಈತ ಮತ ಬಿಗಿದು ಮತ ಕಟ್ಟೋಡು ಬಂದಿಜಿ ಅದೊಟ್ಟು ಕಟ್ಟೋಡು ಬತ್ತನು ಐಟು ಭಾರಿ ಫೈಬರ್ ಅಂಡ ಭಾರಿ ಕಟ್ಟೋಡು ಬೊಕ್ಕ ಚರ್ಮಗಳ ಎಡ್ಡೆ ಬಿಗ್ತದೆ ಕಟ್ಟೋಡು ಎಡ್ಡೆ ಐನಾತ್ ತೆಲ್ಪು ಬರೋಡು ಚರ್ಮ ಅಂಡತ್ತೆ ಐನಾತ್ ತೆಲ್ಪು ಬರೋಡು ಒಯ್ತದ ಕಟ್ಟೋಡು ಐಟು ಭಾರಿ ಸೌಂಡ್ ಅಂಡ ನೀರು ಬರ್ಸೋಗ ಮಾತ್ರ ಆಪುಜಿ ಬರ್ಸೋಗ ಆಪುಜಿ ಒಂಜಿ ಸೀಸನ್ ಏತ್ ಕಲಸೆ ಬಂದು ಪರೀರ್ ಯಾರು ಕಿತ್ತೆ ಮಾರನೇ ಅಷ್ಟೇ ಮೀಗ ಒಂಜಿ 75 ಕೊರಿಗೆ ಇಂಚ ಅಂತದ ಬೊಕ್ಕ ಚೌತಿಗೆ ಒಂಜಿ 40 ಕೊರಿಗೆ ಬೊಕ್ಕ ಮಾರನೇ ಮೀಗ ಒಂಜಿ 25 ಪೌಂಡು ನನ್ನ ಒಂಜಿ 32 ಉಂಡು ಮಾರನೇ ಮೀಗ ಆಪುಜಿ ಆಂಡಲ ರಾತ್ರಿ ಬಾಕೆಲ್ ಮಲ್ತದ್ದು ದೇವರ ನಟೊಂದು ಮಲ್ತೊಂದುಲ್ಲ ಅಂಚ ಕೆಲವು ಪಿರ ಕಡ ಬಿಡ್ದೆ ಪಂಡ ಮಾರನೇ ಬೊಕ್ಕ ಕನಲೆ ಬಣ್ಣದು ಅಕಲ್ ದಮ್ಮದಕ್ಕೆ ಪಾಡ್ಬೇರು ಅಂಡ ಆ ಮಲ್ಪಡತ್ತೆ ಒರಿಯೇ ಮಲ್ಪುನತ್ತ ಅಂಚ ಹಠ ಕಟ್ಟುದಿತ್ತೆ ಒಂಜಿ ದಿನಕ್ಕೆ 2 ಮಲ್ಪು ಜಂಡ ಕರೆಕ್ಟ್ ದಿನಕ್ಕೆ ಒಂಜೇ ಆಪು ಅದೇ ಅಂಚ ಕಣ್ಣು ಕಟ್ಟಡ ಮಲ್ಪುನಂಡ ದಿನಕ್ಕೆ 2 ಮಲ್ಪೋಲಿ ಅವು ನಂಗೆ ಬರ್ಪೂಜೆ ಅಂಚ ಈರ್ ಬಂತಿನ ಬೇಲೆ ಇರೋ ಫಿನಿಶಿಂಗ್ ಹೆಂಗೆ ಎನ್ನ ಮನಸ್ಸು ಸಮಾಧಾನ ಅವಳು ಅದೇ ಅಂಚ ಎನ್ನ ಮನಸ್ಸು ಸಮಾಧಾನ ಅಂಡ ಅವು ಆಕಲಿ ಸಮಾಧಾನ ಬಂಡು ಈಗ ಒಂಜಾತಿ ನಮ್ಮ ತಾಸದ ಕಂಡ ಮತ್ತೆ ಕೇಳೋದು ಬತ್ತ ಬೇರೆ ಸುರುಕು ಕಲಸೆ ಬನ್ನಗ ನೆನಪಾಪಿನೇ ರಬಿ ಕಾಕ ಇವ್ರನ್ನ ಬೇಲೆದ ಮಿತ್ತಿ ಟೀನೇಜ್ ಚಿತ್ರನ ಇಷ್ಟ ಆ ಕೊರೋನಾ ಚಿತ್ರನ ಫಿನಿಶಿಂಗ್ ಮಾತ ಲೈಕ್ ಇನ್ಕ್ಲೂಡ್ ಹಾಕೊಂಡು ಅದೇ ರವಿ ಕಾಕ ಕಡೆ ಪಾತ್ರ ಪೋನಾಗಿರ್ ಪಂಡರ್ ಇಂಕಿನಿ ಆ ಕಲ್ಪನೆ ಚಿತ್ರನ ಗುರು ಯಾರು ಬಂದ್ಕೊಂಡು ಇರ್ನ ಪಪ್ಪನ ಉದಾರದ ಅಮೀರ್ ಹುಸೇನ್ ಆರು ಅಪ್ಪ ತಾಸೆ ಅವು ಕಲಸೆ ಮಲ್ತೊಂದು ಪುನಚಿತ್ರ ಆ ಪೊರ್ತೋಡು ಅಂದಂದ ಆರು ಮಲ್ತಂತೇರು ದುಮ್ಮದಕ್ಕಲು ಮಾತ ಬಾರಿ ಇತ್ತೆಲ್ಲ ಉಲ್ಲೇರಾಗಲು ದುಮ್ಮದಕ್ಕಲ್ಲ ಇಂದು ಬೆದರದ ಕೇಶವ ಎಣ್ಣೆ ಎಣ್ಣೆ ಬೊಕ್ಕ ನಮ್ಮನ ಎಡಪದ ಗಂಗಾಧರ ಎಣ್ಣೆ ಬೊಕ್ಕ ಗುರುಪುರ ಮಾದಣ್ಣೆ ಮಕ್ಕಳುಪುರ ಎಡ್ಡೆ ಕಲಸ ಹಾಕ್ಲೆಡ ಮಲ್ಪ ಪಾಪಡ ಮಲ್ಪದೇರು ಎಡ್ಡೆ ಬುಧರ್ದು ಇದೇರು ಅಕ್ಕಳು ಎಣ್ಣೆ ಎಲ್ಲ ಎಂಚನೆ ಐದು ಬೊಕ್ಕ ಪಾಪ ತೀರಿ ಬೊಕ್ಕಲ್ಲ ಕೇಶವ ಎಣ್ಣೆ ಎನ್ನಡನೆ ಬೈದೇರು ಎನ್ನಡನೆ ಬತ್ತದ ಮಲ್ಪದೇರು ದುಮ್ಮದಾಗಲು ಬೊಕ್ಕ ಫಸ್ಟ್ಗೆ ಎನ್ನಡ ಯಾನು ಬೇಲೆ ಪಾಪನೊಟ್ಟಿಗೆ ಕಲ್ತದ್ದು ಬುಡ್ದಿತ್ತೆ ಬೊಕ್ಕ ಪಾಪ ತೀರಿ ಬೊಕ್ಕ ಬತ್ತದ್ದು ಯಾನು ಬೆದರಾಡುವ ಶುರು ಮಲ್ತೆ ಆ ತನಕ ನಮ್ಮ ಬೆದರಾದ ಕೇಶವಣ್ಣೆ ತುಯಿನಿ ಫಸ್ಟ್ಗೆ ಕೇಶವಣ್ಣೆಲ್ಲ ಎಣ್ಣೆ ಬತ್ತೀನಿ ಸಾಗರ ಇರು ಕಲಸ ಮಲ್ಪರತ್ತ ಮಾರ ಓಲಿತ್ತಾರೆ ಮಾರ್ರೆ ಯಾನಿಜಿ ಇಂಚ ಸಿಂಗರ್ ಹಿಡಿತ್ತೆ ಮಾರ್ರೆ ಮಲ್ಪರ ಫಸ್ಟ್ಗೆ ಕೇಶವಣ್ಣೆಲ್ಲ ಎಣ್ಣೆ ಕನ ತಗೊರ್ನಿ ಹೆಂಗೆ ತಗಡು ಫಸ್ಟ್ಗೆ ಕಲಸ ಮಲ್ತು ಕೊರಿಗೆ ಕುರ್ದು ಕೇಶವಣ್ಣೆಲ್ಲ ಖುಷಿ ಅಂಡು ಅವ್ರು ಪತಂ ಹೋಯರು ಎಣ್ಣೆ ಭಾರಿ ಅವರು ತೂಪು ನೈಟ್ ಆಯಾ ತೂನಾಗ ಒಂಜಿ ಅರ್ಧ 3/4 ಗಂಟೆ ಬೋಪುನು ಯಾನ್ ಆರು ತುಯ್ಯೇಡು ಲಾಸ್ಟ್ಗೆ ಯಾನ್ ಎಣ್ಣೆ ಇಂದು ಮೇರೆಗೆ ಆಪುನ ಕಲಸ ಹತ್ತು ತೋಜಂಡು ಬಣ್ಣದು ಯಾನ್ ಬೇಲೆ ಮಲ್ಪಟ್ಟ ಶುರು ಮಲ್ತೆ ಆ ತನಕ ಎಣ್ಣೆ ಸಾಬೇರೆ ಕೈಗೊರ್ಲೆ ಬಂಡೇರು ಕೈಗೊರಿ ಸಾಬೇರೆ ಸೂಪರ್ ಆತಂಡು ಇರ್ನ ಪಪ್ಪನೆ ಅದು ಬಂಡೇರು ಆ ತನಕ ಮನಸ್ಸಿಗೆ ಸಮಾಧಾನ ಅಕ್ಕಳು 2 ಜನ ಸಮಾಧಾನ ಬಡ್ಡಿನ ಇಟ್ಟು ಎನ್ನ ತಾಸ ಇನ್ನಿಕ್ಕಲ ದುಮ್ಮ ಅಂತ ಒಂದೇ ಉಂಟು ತಾಸದ ಎಣ್ಣೆ ಕೇಶವಣ್ಣೆ ಗುರುಪುರ ಮಾದಣ್ಣೆ ಗಂಗಾಧರ ಎಣ್ಣೆ ಸುಮಾರು ಜನ ಒಳ್ಳೆಯರು ಸುಮಾರು ಜನ ಒಳ್ಳೆಯರು ಇತ್ತೆಲ್ಲ ಬಂದ್ಬೇರಿ ಇರ್ನ ಪಪ್ಪ ಮಲ್ತಿನ ಕಲಸ ಇನ್ನಿಕ್ಕಲ ಉಂಡು ಸಾಬೇರೆ ಅವು ಮತ್ತೆ ಇತ್ತ ಫೈಬರ್ ಕಟ್ಟರೆ ಹಾಪುಜಿ ದೀತ ನಮ್ಮ ನೆನಪೋಗು ಅವರವ್ರ ಚರ್ಮ ಮತ ಕಟ್ಟು ಆಯ್ಕು ಕೇಜಿದಲ್ಲ ಬೊಟ್ಟು ನಾಂಡ ಅಂಚ ವಾರಿ ಬರ್ಲು ರಫೀಕ್ ಸಾಹೇಬರ್ ಬನ್ಲಕ್ಕನೆ ಮೆರ್ನ ಕೈದು ಕಲಸೆ 19 ಮಸ್ತ್ ಜನ ಒಳ್ಳೆಯರಿನಿ ಮಸ್ತ್ ಪುಗಾರ್ತ್ಯದ ತಾಸೆ ಕಲಾವಿದರು ಒಳ್ಳೆಯರು ಐಟ್ ಒಂಜಿ ಕಲಾವಿದೆ ನಮ್ಮ ಮಾಧವನ್ನೇ ಗುರುಪುರದ ಇನ್ನಿಕಾನಗ ನಮ್ಮ ಪುರಲ್ದ ಪಿಲಿಕುಲು ಮತ್ತು ನಮ್ಮ ಕಾಂಪಿಟೇಷನ್ ಬೇತೆ ಕೂಟಕ್ಕೆ ಮೇರೆ ಪೋದು ಇನ್ನು ತಾಸೆದ ಒಂಜಿ ಕಲಾವಿದರ್ನ ಇಟ್ಟು ಏರ್ ಮಾತ ಮೇರು ಪಂಕ್ತಿಡುಲ್ಲ ಇರ್ತಲ್ಲ ಐಟ್ ಬರ್ಪನ ಚಿತ್ರ ಒಂಜಿ ಬುಧರವು ಗುರುಪುರದ ತಾಸೆದ ಮಾಧವನ್ನೇ ಮಾಧವನ ಇರೆಗ್ಲ ಮೋಕೆದ ನಮಸ್ಕಾರ ಮಾದನ ಏತು ಖುಷಿ ನಮ್ಮ ರಫಿ ಕಾಕನ ತಾಸದ ಆರು ಮಲ್ತಿನ ಬೇಲೆಗಿತ್ತೆ ಪಂದು ಅವು ಪನರನೆ ಆಪುಜಿ
ಆತು ಖುಷಿ ಉಂಟು ಪ್ರತಿಯೊಂದು ಜನ ಬರ್ಪೇರಿಡೆ లేకపోతే యానే బతుకు సాయిపేర సోకు మంతు కొరలేరు ఇరు మంతిన కలసి ఇని ఉంటుంది అలా ఏరేలు ತೊಂದರೆ ಆಯ್ತು ಪಂಡ ಈ ಕೇಶವನ್ನೇ ಅನ್ನೆ ನಾಗಸರ ಕೇಶವನ್ನೇ ಅಂಚೆಂಗಲ್ಲ ಗುರುಪುರದ ಲೋಕನ್ನೆಲ್ಲೇರು ಅಂಚ ಕಡಂದಲೆ ವಾಮಾಯನ ಅಕುಲು ಪೂರ ಬಾರಿ ಮಲ್ಲ ತಾಸದಕುಲು ಬಾರಿ ಪುದಾರ್ದಕುಲು ಅಕುಲು ಪೂರ ಬತ್ತದ ಮೂಲು ದುಮ್ಮೆರನ ಪಪ್ಪ ಮುಲ್ಪನೆ ಎಡಬದೊಡ್ತೀನಿ ಅಪ್ಪಗಾಯನ ಮನ್ಪಾದಿನ ಕಲಸ ಇತ್ತಲ ಉಂಡೆ ಇಲ್ಲ ಪತ್ತರ ಬಾಯಿದ 11 ಬಾಯಿದ ರಡ್ಡು ಕಲಸಲ ಉಂಡೆ ಇಲ್ಲ ಮಲ್ದಿನ ಅವೆಂದಿತ್ತ ಅವನೇ ಮುಟ್ಟುದು ಅವನಿತ್ತ ಐಕ್ ಚರ್ಮ ಬಾಡ್ರೆ ಒಂದು ಫೈಬರ್ ಬಾಡ್ರೆ ಹಾಪುದು ಚರ್ಮ ಬಾಣ ದುಮ್ಮು ಪಾಡೊಂತಿನೇ ಚರ್ಮನೇ ಇತ್ತೆ ಕಾಲಕ್ಕೂ ತಕ್ಕ ಪೋಪುನತ್ತ ದುಮ್ಮು ಒಂದು ಫೈಬರ್ ಇತ್ತೆ ಚರ್ಮದ ನಾದನೇ ಬೇತೆವು ಚರ್ಮ ಬಂಡವು ಐಕ್ ಐತ ಪೊರ್ಲೆ ಬೇತೆ ಮಸ್ತ್ ಡಿಫರೆನ್ಸ್ ಉಂಟು ಚರ್ಮ ನಮ್ಮ ಮೂಲು ಬೊಟ್ಟುನದಲ್ಲ ಒಂಜರ ಕಿಲೋಮೀಟರ್ ದೂರಗೆ ಉಂಟು ಫೈಬರ್ ಇರಕ್ಕೆ ಐತಲ್ಲ ಮಾತ್ರಗೆ ಉಂಟು ಇತ್ತೇಂಜಿನ ಬಂಡ ಕೆಬಿಕಿಗೆ ನೋಡು ಅದೇ ಜನಗಳಿಗೆ ಖುಷಿ ಆವಡು ಕೈ ತಲಗೆ ನೋಡು ಇತ್ತೆ ದುಮ್ಮುದಲಕ ಪತ್ತರ ಬಾಯಿದ ಪರ ಕಲಸ ಉಂಟು ಇತ್ತೆ ಎನ್ಮ ಒಂಜಿ ನೂಲು 7 ಮುಕ್ಕಾಲು ಪೂರ ಇಲ್ಲೆಲ್ಲಿ ಒಂದು ಬೈದು ಐಟ್ಲ ಒಂದು ಅವನು ಹಾಲ್ಮ ಅಂತೇರು ಅಣ್ಣ ನಮ್ಮ ಏನು ಪಂಡ್ರೆ ಅಲ್ಲಿ ನೆಟ್ ಮತ್ತೆ ಪಾತಿರ್ನತ್ತು ಅಣ್ಣ ಐಕ್ ತಕ್ಕನೆ ಒಂಜಿ ಪೋಡು ಅಪ್ಪಾಗ ಮಾತ್ರ ಐಕ್ಲ ಒಂಜಿ ನಾದ ಅವು ಬಂದು ಉಂಡು ಐಟ್ ನೆಟ್ ಇಂದೇನು ಮಕ್ಕಳು ಮಂತ್ ಕೊರ್ ನೆಟ್ಟಿತ್ತ ಮಾತೇರ್ಲ ಅತ ಮಾತ ತಾಸದ ಕುಲ್ಲ ಈ ನೆಟ್ಟೆ ಬೇನೊಂದಿಲ್ಲೇರು ಅವು ಬೇರೆ ಹತ್ರ ಮೇರ ಪಪ್ಪ ಮೇರ ಮಲ್ತಿನ ಹತ್ರ ಒಂದು ಇಜ್ಜಿನ ಉಂಡ ಎಂಗ್ಲೆ ಬೇನಾರ ಉಂಡ ಇಜ್ಜಿ ಅಂಚ ನೆಕ್ ಫಸ್ಟ್ಗೆ ಮನ್ಪುನಾಗ ಚರ್ಮ ಬಾಡ್ತೀವಿ ಐದು ಬೊಕ್ಕ ಫೈಬರ್ ಬತ್ತಿನ ಅದು ಫೈಬರ್ಲ ಬತ್ತ 15 ವರ್ಷ ಆಯ್ನಾತೆ ಅದೇ 15 ವರ್ಷ ಆಯ್ನಾತೆ ದುಂಬು ಚರ್ಮ ನೆತ್ತೀನಿ ಚರ್ಮ ಉಂಡು ಎಂಡ ಇತ್ತಲ್ಲ ಉಂಡು ನಾನು ಇತ್ತಲ್ಲ ಕಾಂಪಿಟೇಷನ್ಗೆ ಪಾಡುವೆ ಎಂಕಲ್ ಫೈಬರ್ ಕೊನೋಡಿಗೆ ಎಂಕಲ ಚರ್ಮ ಕೊನಾರ ಆಪುಜಿ ಅವು ಒಂಚೂರು ಫೈಬರ್ ದೇದ್ರು ಅವು ಕೇನುಜಿ ಚರ್ಮ ಕೇಣಿಜಿನಲ್ಲ ದೂರ ಕೇಂಡು ಅವಳು ಬೊಟ್ಟುನಾಗ ಫೈಬರ್ ಕೇನುಜಿ ದೂರ ಚರ್ಮ ಕೇಂಡು ಚರ್ಮದ ಒಂಜಿ ನಾದನೆ ಬೇತವು ಆ ಕಾಂಪಿಟೇಷನ್ ಜರ್ಜನಗಳು ಪಾತ್ರ ಕೇಳಿತ್ತ ಪಿಲಿಯೇತು ಪೊರ್ಲು ಪುನದುಲೆ ಆತೆ ಪೊರ್ಲು ನಮ್ಮ ತಾಸದ ಬಿಟ್ಟು ಇರೇಗ್ಲ ಮಸ್ತ್ ಕಮೆಂಟ್ ಲಕ್ಷ ಲಕ್ಷ ಕೊರ್ನಕ್ಲೆಗೆ ಅತ್ತಂಡ ಮುಂಜಾದು ಪುದರ್ ಪೋಯಿನಕ್ಲೆ ನಮ್ಮ ಸ್ಟೇಜಿಗೆ ಎತ್ತೊಂದೇಪ್ಪ ಅಣ್ಣ ಇಂಚಿತ್ತಿನ ಸ್ವಾರ್ಥ ದಾಂತಿನ ಚಿತ್ರನ ಬದುಕಿಡು ಇದು ಪೊರ್ಲುದ ಬೇಲೆನ ಮಲ್ತದೆ ನಮ್ಮ ತುಳುನಾಡದ ಸಂತಿತ್ತಿನ ಒರಿಪೋಣ ಚಿತ್ರನ ಬೇಲೆ ಪಣಲ್ಲ ತಪ್ಪವನ್ನ ಸಾಯ್ಬೇರೆ ನಮ್ಮಲ್ಲ ಊರುಡು ದಾದನಲ್ಲ ಫಂಕ್ಷನ್ ಇತ್ತಿನ ನಾಡ ದಾದಾನ ಒಂಜಿ ಎಲ್ಲ ಕಾರ್ಯಕ್ರಮ ಇತ್ತಿನ ನಾಂಡ ರಫೀಕಾ ಖಾನ್ ನಿಕ್ಕಲು ಖಂಡಿತವಾದ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಹೊರ ನಿಕ್ಕಲು ಸ್ಟೇಜ್ ಇಡು ಕುಲ್ಲಲೆ ಅರೆ ಗಾಪನ ಚಿತ್ರ ಖುಷಿಯೋ ಬೇತೇನೆ ರಫೀಕಾ ಖಾನ್ ಅಂಡ್ ಆರವೇನು ಹೋಗ್ಲ ಎಂಕ್ ಬೋರ್ಡ್ ಅವು ಬೋರ್ಡ್ ಒಂದು ಬೋರ್ಡ್ ಬಂದು ಕೇಮ್ನಾರತ್ತು ಅಂಡ್ ಎಂಕಲ್ ಒಂಜಿ ಸ್ವಾರ್ಥ ಮತ್ತೆ ನಿಕಲ್ನ ಊರುಡ್ಲ ದಾದನ ಫಂಕ್ಷನ್ ಇತ್ತಿನ ನಾಡ ಖಂಡಿತವಾದ ರಫೀಕಾ ಖಾನ್ ಲೆಪ್ಪುಲೆ ನಿಕ್ಕಲು ಆಯ್ತು ಒಟ್ಟಿಗೆ ಅವೇ ಮಾಧವನೆ ಪಲ್ಲಕನೆ ತಾಸದ ಕಲಾವಿದರು ದಿನ ಪುಟ್ಟೊಂದುಲ್ಲೆ ಅತ್ತೆ ಅಂಚಾದು ತಾಸದ ದಾಲ ಅಂಚ ಕಲಸ ಮನ್ಪುನ ಚಿತ್ರನ ಬೇಲೆ ಎತ್ತಿನಾಂಡ ರಫೀಕಾ ಖಾನ್ ಎಂಕುಲು ನಂಬರ್ಲ ಪಾರ್ದುಪ್ಪು ಅತ್ತನಾಂಡ ಒಂಜಿ ಬೆದ್ರ ನಮ್ಮ ಎಡಪದವ ಸೈಡ್ ಬಂದಾಗ ರಾಮ ಮಂದಿರದ ಕರೆಕ್ಟ್ ಆಪೋಸಿಟ್ ಉಂಡು ದಾದ ನಮ್ಮ ಪುದರ್ ಪಾರ್ದಾರ ಐತಿ ಕಾದ್ರಿಯಾ ಆ ಕಾದ್ರಿಯಾ ಬಂದ ಚಿತ್ರನ ಆ ಪುದರ್ಲ ಪಾರ್ದೇರ್ ನಮ್ಮ ತಾಸದ ಒಂಜಿ ಬೋರ್ಡ್ ಉಂಡು ಪಿದಾಯಿ ಖಂಡಿತವಾಗಲು ಇಂಚಿ ಬಂದಾಗ ವರ ರಫೀಕಾ ಖಾನ್ ನಡುವೆ ಪಾತಿರಂದ ಮೇಲೆ ಅರೆಗ್ಲ ಭಾರಿ ಖುಷಿ ಆಪನ್ ಇದು ಮೂರೂರಿಗೆ ಕಟ್ಟುವಂತ ಮತ್ತೆ ಫೈಬರ್ ಬರ್ತದ್ದು ಚರ್ಮದಂಡ ಊರಿಗೆ ಇಂಚ ಕಟ್ಟುವಂತ ಓಕೆ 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 ಇಂದಿ ರಫೀಕಾಕ ಮಂದಿನ ಅತ್ತ ಪಪ್ಪ ಮಂದಿನ ದಾರ್ನ ಪಪ್ಪ ಇದು ರಫೀಕಾಪನ ಪಪ್ಪ ಮಂದಿನ ಕಲಸೆ ಕಲಸೆ ಇಂದಿ ಎತ್ತು ಬಾಯಿದ ಹತ್ತರ ನಂಚೂರು ಸೈಜ್ ಮಲ್ಲ ನಾನು ಮಲ್ಲ ಬೊಕ್ಕ ಬಂದು ಕಾಯ್ತು ಮಾಡ್ಕೊಂಡು ಬೊಕ್ಕ ತುಳಿ ಒಂದು ಬರಲ್ಲ ಹೋಯ್ತು
ಇಂಥ ಪಾಡು ಇದೆ. ಫಸ್ಟ್ ಇಂಚ ಮಕ್ಕಳು ಒಂದು ಹೋಗಿ ಟೈಟ್ ಟೈಟ್ ಮಾಡಿ ಅದೇ ಸೆಟ್ ಮಾಡ್ಬಾರ ನಂಗೆ 3:15 ಗಂಟೆ వచ్చా ನೋಡಪ್ಪ ಓಯ್ ಬಂಗಾರ 100 ಡಬಲ್ ಅಂಡ ರಪ್ಪಾಪು
ಗುರುಪುರದ ಮಾಧವನ್ನೇ ಪನ್ನ ಇಟ್ಟಿನಿ ಇಂಕಲು ರಬಿಕಣ್ಣನ ಅವನ ಬೇಲವನ್ ಚಿತ್ರ ಜಾಗೆ ಬೈದ ರಬಿಕಣ್ಣ ಇರೆಗೆ ಪ್ರಶಸ್ತಿ ಸನ್ಮಾನ ಜನಕುಲನ ಮೋಕೆ ದಿನ ತಿಕ್ಕೊಂದುಂಡು ಅಂಡ್ ಎಂಕಲ್ ಒಂದು ಎಲ್ಲಿಯ ಚಾನಲ್ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ನಾನು ಇರೇನು ಪಾತಿರ್ಪೋಡು ಈ ಬೇಲದ ಬಗ್ಗೆ ಜನಕುಲೆಗಳ ತಿರಿಪೋಡು ಬಂದು ಚಿತ್ರ ಅಂಗಲ ಪುದಿ ಒಂದಿರನ ಕಡೆಗೆ ಹೋಯ್ದೀನಿ ಅವೇ ಮಾಧವನ್ನೇ ಪನ್ಲಕ್ಕನೆ ಮಾಧವನಿನಿ ತಾಸೆಡ್ ದಾದ ಪುದರ್ ಮಂದಿರ್ ತೂಲೆ ಐಟ್ ಒಂಜಾದು ಪಾಲವು ರಬಿಕಣ್ಣನ ಉಂಡು ಅಂಚಾದು ಮಾಧವನ ಇರ್ನ ಕೈಯಾರೆ ರಬಿಕಣ್ಣನ ಇರು ಈ ಶಾಲನ್ನು ಪದೆಪಾವಡು ಆಹಾ ಇನ್ನೆಲ್ಲ ಕರ್ಲಿ ಕಡೆಕಾದ ರಬಿಕಣ್ಣ ಇರೇನು ತುಯ್ಯ ಎರಡು ಮಟ್ಟಿಗೆ ಪಾತೇರಿಯ ಇದು ಮಾತ್ರ ಜನಕ್ಲೆ ಇರೇನು ಪರಿಚಯವಂತ ದಾದವನ್ ಬರ್ ನಮ್ಮ ಜನಕ್ಲೆಗೆ ಇರು ಯಾನಕ್ಲೆ ಏತ್ತು ಮೋಕೆ ಮಲ್ತನಲ್ಲ ಕಮ್ಮಿನೇ ಏತ್ತು ಮೋಕೆ ಮಲ್ತನಲ್ಲ ಕಮ್ಮಿ ಆಂಡಲೆ ಆಪೂಜಿ ಬಂಡಲ ಲಾಸ್ಟ್ಗೆ ಎನ್ನಡನೇ ಬತ್ತದಕ್ಕಳು ಮಲ್ತು ಕೊರಲೆ ಸಾಯ್ಬೇರೆ ಅನ್ಬೇಕು ಏನೊಂದು ತಂದೆ ಇರ ಪೂಜೆ ಅದು ಮತ್ತೆ ಪೂಜೆ ಕಾರ್ ಬತ್ತುವೆ ಕೈ ಬತ್ತುವೆ ಅಂದು ಬಂತಾರೆ ಆಂಡಲ ಬೊಕ ಮಲ್ತು ಕೊರಂಡಲ ಕಾರ್ ಬತ್ತದ ಆಶೀರ್ವಾದ ಸಾಯ್ಬೇರೆ ಇರಿನ ಆಶೀರ್ವಾದ ಬೋರ್ಡ್ ಬಂದು ಪಾತೊಂದು ಹೋಗ್ತೇವೆ ಸಾಯ್ಬೇರೆ ಅಂಕಲ ಬಂಜಿದ ಪಡಿ ಹಿರೇಡ್ ದಾಲೇಜ್ ಅಂತ ಕೆಲವು ಜನ ಸಾದಿಡೆ ಪುನಗ ಸಾದಿಡೆ ಅಡ್ಡ ಬರುವೇರು ಎಂಕ ತುನಗ ಅವೇ ಒಂಜಿ ಭಯಂಕರ ತೋಜುಂಡು ಎನ್ನಡ ಇಂಚಿನ ಉಂಡು ಬಣದು ಅಂಡ ದೇವರ ಒಂಜಿ ಮಲ್ಲ ಆಶೀರ್ವಾದನೇ ಬಣದು ಯಾನೇನು ಅತೆ ದೇವನಾಗ ಅಕ್ಕಳು ದಾದನ ಬೆನ್ನೊಂದುಲ್ಲೇರು ಬಂತಂಡ ಅವು ఒక తాసదకులు భారీ మోకే మలిపోయారు ఈత్ మోకే మలిపోయారు అవు పండదు ప్రయోజన ఇచ్చి చాలా కొజ్జండల మోకే ఎడ్డే మలిపోయారు మురాని ಹುಷಾರೈತಿಜಿ ಫೋನ್ ದಮಿತ್ತು ಫೋನ್ ಬರೋದುಂಡು ಸಾಬೇರೆ ಆರಾಮ್ ಮಲ್ಪರ್ನೇ ಉಪಾಯ ಇಜ್ಜಿ ಇಂದು ಮಕ್ಕಳೇ ಕೊರೋಡು 2 ತಾರೀಕಿಗೆ ಆಗಲ ಫಂಕ್ಷನ್ಗೆ ಇಟ್ಟು ದುಮ್ಮು ಕೊರೋಡು ದಮ್ಮು ಕಟ್ಟದು ಮಲ್ತೆ ಆರಾಮ್ ರೆಸ್ಟೇ ಮಲ್ತೀಜಿ ಆಂಡಲ್ ಮಲ್ತೆ ಸಾಬೇರೆ ತೂಪಿನ ಚಿತ್ರಣ ಈತ ಸರ್ವಧರ್ಮದ ತುಳುವೇರ್ನ ಪ್ರಾರ್ಥನೆ ಈತೆಪು ನಮ್ಮನ ಚಿತ್ತನ ಆ ದೈವ ದೇವರನ ಅನುಗ್ರಹದಾದುಂಡು ಇರ್ನ ಮಿತ ಸದಾಕಾಲ ಇಂಚನಿಪ್ಪಡು ಇರು ಸಮುದಾಯ ಮುಸ್ಲಿಂ ಸಮುದಾಯದ ಆರಾಧಕರು ಆಡ ತುಳುವೆ ಪಂಡಿಬಕ್ಕ ಅಲ್ಪ ಜಾತಿ ಧರ್ಮ ಉಲೈಚಿ ಅದೇ ಖಂಡಿತವಾದಲ್ಲ ಇಂಚಿ ಬನ್ನಗೋರ ನಮ್ಮ ಖಂಡಿತವಾದ ರಬಿಕನ್ನಡ ನಿಕ್ಕಳು ಪಾತಿರಲೆ ಕೊಡೋರು ಇಂಚಿ ಬನ್ನಗ ಎಂಕ್ಲೆಗ್ಲಿ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ರಬಿಕನ್ನನು ತೋಜಾಡು ಬಣ್ಣ ಚಿತ್ತನ ಕನ್ನನು ಕಟ್ಟದಿತ್ತ ಕನೈನಿ ನಿಜ ಆತನು ಇಂದು ಇನ್ನಿತ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಬರೀ ಪೊರ್ಲ ಕಂಡದ ಎಪಿಸೋಡ್ ದುಂಬುದ ಇಗ್ಗೆಡೆ ನಮ್ಮ ಕುಡಿಯೋರ ತಿಕ್ಕಗ ಜಾತು ವಿಷಯದೊಟ್ಟಿಗೆ ಆತನೆಟ ಮಾತಿರ್ಲತ್ತು ಒಂದು ಉಪ್ಲೆಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ನಮ್ಮ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು ವೆರಿ ಮಚ್.